3, 4. Hi, hello, welcome back to my channel Nidhi's Life. Inni enkel pondulla visa office gu. So dumbu Ganveer pick mantadu book enkel visa office poi because time already 2:30 and inni day batadu Wednesday. So afternoon 2:30 and itte 3 o'clock Ganveer na school botpundu ಅಲ್ಪರ್ದ ಆಂಗ್ಲೆ ತಂದು ಸೀದಾ ವೀಸಾ ಆಫೀಸ್ ಪೋಯಿ ಬಲೆ ನಿಕ್ಲ ಬಲೆ ಆನ್ ದಿ ವೇ ಪೋಂದಿಲ್ಲ ಮುಲ್ಪ ದಾದ ತೋಜೊಂದುಂಡು ಅವು ಬ್ಯಾಂಕ್ ಮುತ್ತ ಟೋಗೋದಕ್ಲ ಮೇನ್ ಬ್ರಾಂಚ್ ತೋಷ್ಪಾಗ ಅಂದಾಂಡು ಐಕ್ ತೋಷ್ಪಾ ಇನ್ನಿತ್ತೆ ನೆಕ್ಸ್ಟ್ ಬರ್ಪುನ ಇಂದು ಇನ್ಶೂರೆನ್ಸ್ ದಾವು ಸುನ್ನು ಪಂದುಂಡವು ಇನ್ಶೂರೆನ್ಸ್ ಗನ್ವೀರ್ Ganveer, wait manto onla Ganveer only. Ili dormi? No. Hello. Back the tole bole. Messi bole Messi. Ora ba kalperi ni? School urda kalperi. Ancha baritare. Bukada kalperi. ಕಲ್ಲರ್ದನಾ ಬೊಕ್ಕ ಬೊಕ್ಕ ಮಲೇರು ಹೌದಾ ಅದೇ ಸೊ ರೀಚ್ ಆಯ ಪ್ಲೇಸ್ಗೆ ಗನ್ವೀರ್ ಒಂಜಿ ಫೋಟೋ ಕಾಪಿ ಬೋಡಿತ್ತು ಸೊ ಅಕ್ಲಿ ಪೋದು ಕನ್ಪೆ ಬಂದಿರಿ ಅತ್ತ ಟೈಮ್ ಕಾರ್ದುಲೆ ಕುಲ್ವೆ ಐಕ್ ಬುಕ್ ಉಲಾಯ್ಟ್ ವಿಡಿಯೋ ಮಾಡ್ಬಾರ आपने जो गुर्तिसे तपनात मंदिर पार वीडियो रीच आया गणवीर दूर बाबू नीर हाँ दूर बोल चले गए दूर बाबू नीर हाँ दूर ಸೂಪರ್ ಮಾರ್ಕೆಟ್ಗೆ ಸೊ ಇಂದುವೆ ವೀಸಾ ಆಫೀಸ್ ದೂರ ಬತ್ತಿ ಆಫೀಸ್ ಏನೇ ಆಫೀಸ್ಗೆ ಬತ್ತಿ ಹಾಂ ಹಾಂ ಏರಿ ಮಾರ್ಕೆಟ್ ಬತ್ತಿ ಓ ಮಾರ್ಕೆಟ್ ಇನ್ನ ಮಾರ್ಕೆಟ್ ಯಾವ ಇಂಚ ಇರ್ ಬಂದ್ಬಿಡು ಹಾಯ್ ಹೆಲೋ ಗಾಯ್ಸ್ ಇಂಚ ದೂರ ಪೋಯಿ ಡಾಯೆ ಇರೋ ವೀಸಾ ಆಫೀಸ್ ಬತ್ತಿತ್ತೆ ಮಾರ್ಕೆಟ್ ಹತ್ತಿಂದು ವೀಸಾ ಆಫೀಸಿಗೆ ಬತ್ತಿ ಹಾಂ ಸ್ಕೂಲ್ ಪೋಯಾ ನಮ್ಮ ಸ್ಕೂಲ್ ಪೋಯಾ ನಮ್ಮ ಹಾಂ ಇತ್ತೆ ಪೋಯಾ ಪೋಯತೆ ಅವಳೆ ಪೋರೇರು ಗಾಳಿ ಗಾಳಿ ಬರೋದು ಸ್ವಲ್ಪ ಹೀಟ್ ಜನ ಉಳ್ಳಿ ನಲ್ಲ ವೇಟಿಂಗ್ ಇಡು ನಮ್ಮ ಇತ್ತೊಂಚು ಕೊಡ್ತಾನಾಗ ಅವು ಲೆಪ್ಪೇರು ಅವು ಬ್ರೌನ್ ಕಲರ್ ಬ್ರೌನ್ ಬೊಕ ಹಾಂ ಬ್ರೌನ್ ಕಲರ್ ದೆನ್ ಚೋಕರ್ ಪೂಜಾರೆ ದೇ ಯಾಂದಾಲ ಮನ್ ಪೂಜೆನಾ ಬ್ಲ್ಯಾಕ್ ಕಲರ್ ಅತ್ತ ಅಂದೆ ಓಕೆ ಓ ಗುಡ್ ಮನ್ಲಿ ಮಮ್ಮಗೆ ಗುಡ್ ಥ್ಯಾಂಕ್ ಯು ಅವೆಂಚ ಬ್ರೌನ್ ಎಂಚ ಅನ್ಪು ಮನ್ಪ್ಲಿ ಹಾಂ ಗಬಿ ಆಂಡೆ ಎಂಚಲ ವೀಸಾದ ವಿಡಿಯೋ ಮನ್ಪೇರ ಹೆಜ್ಜೆಂಕ್ ಅಲ್ಪ ಎಲ್ಲ ಉಡಿಜಿ ಪರ್ಮಿಷನ್ ಕೇಂಡ ಎಲ್ಲ ಉಡಿಜಿ ಬಂದಿದ್ದಾರೆ ಮಕ್ಕಳು ನನ್ನ ಇಲ್ಲಕ್ಕೆ ಪೋಪುನೆಂಕುಲು ಸೀದಾ ಗನ್ವೀರ್ ಮುಲ್ಪೊಲ್ಲಿ ಆಗ ಒಡೆಗಣ್ಣಲ್ಲಿ ಪಿದೆ ಪುಣ್ಣ ಬಡವ ಕುಂಜೂರು ಇನ್ನ ಬಡವ ಜಾಗಿಲ್ಲಾಂಡು ಪಿದೆ ಒಡೆಗಣ್ಣಲ್ಲಿ ಪುಣ್ಣ ಬಡವ ಕುಂಜೂರು ಆಯ್ತು ಸೊ ಫೈನಲಿ ಆಂಡ್ ವೀಸಾ ನನ್ನೈತೆ ಇಲ್ಲಕ್ಕೆ ಪೋಪುನೆಂಕುಲು ಗನ್ವೀರ್ಗು ಜೋರು ನಲ್ಲ ಬಡವ ಒಂದುಂಡಿಗೆ ಅಲ್ಪ ಇಲ್ಲಡು ಚಾಕ್ಲೇಟ್ ಉಂಡು ಅವೇನು ತಿಂದ್ರೆ ಬಡವ ಒಂದುಂಡೆ ಆಗ ನನ್ನ ಇಲ್ಲ ಪೋಪುನು ಇನ್ನಿತ ವೀಡಿಯೋ ಇಡಿಗೆ ಎಂಡ್ ಮಂತ್ ಒಂದುಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್
Please like man play, share man play, comment man play, subscribe man play. Until then, take care. Bye bye. Thank you for watching.